Church. هي مركز دبي للسلع المتعددة يمكنكم من خلالها الانتقال إلى الترام من محطة مترو الشوطة العقارية. The next station is Burj Khalifa, Dubai Mall. ಮಾತರಿಗೆ ನಮಸ್ಕಾರ. ಇವತ್ತು ದುಬೈ ಮಾಲೋಲ್ಲ ಇಲ್ಲ ಇತ್ತಂಗಿನ ಸ್ಕೈ ವ್ಯೂ ಅಬ್ಸರ್ವೇಟರಿ ಫೋನಿಲ್ಲ. ಒಂದು ಸ್ಕೈ ವ್ಯೂ ಆಫ್ ಅಬ್ಸರ್ವೇಟರಿ ಅಡ್ರೆಸ್ ಬಿಲ್ಡಿಂಗ್, ಒಂದು ಅಡ್ರೆಸ್ ಸ್ಕೈ ವ್ಯೂ ಆಫ್ ಒಂದು ಟ್ವಿನ್ಸ್ ಬಿಲ್ಡಿಂಗ್. ದುಬೈ ಬತ್ತಂಡ ಬುರ್ಜಿ ಖಲೀಫಾ ತಲ್ಪ ಡೌನ್ ಟೌನ್ ತಲ್ಪನೆ ಈ ಟವರ್ ತಿಕ್ಕೊಂಡು ದುಬಾರಿ. ಸ್ಕೈ ವ್ಯೂ ಅಬ್ಸರ್ವೇಟರಿ ಪೋನು ಒಂದೇ ಬಿಲ್ಡಿಂಗ್ 53 ಫ್ಲೋರ್ಡ್. ಅಲ್ಲಿ ಒಂದು ತೋಜನ ಮುಟ್ಟೊಟ್ಟು ಅಲ್ಲಿ ತನಗೆಲ್ಲ ಪಾಲ್ಪ ಸ್ಲೈಡ್ ಮತ್ತೊಂದು ಗ್ಲಾಸ್ ನಿಂತಿದೆ. ಇಡೀಗ ಎಂಟ್ರಿ ಫೀಸ್ 90 ದಿರಮ್ ಇಂಡಿಯನ್ ರುಪೀಸ್ ಕನ್ವರ್ಟ್ ಮಾಡ್ತಾನೆ 2000 ಹಾಕೊಂಡು. ಟವರ್ದ ಈ ಮೂಲೆ ಗ್ಲಾಸ್ ವಾಕ್ ಬಕ ಎಜ್ ವಾಕ್ ಬಕ ಗ್ಲಾಸ್ ಸ್ಲೈಡಿಂಗ್ ಪುರ ಮಲ್ಪರೆಲ್ಲ ಇತ್ತೆ. ಇಡೀ ಬರ್ರೆ ಮಸ್ತ್ ಈಸಿ ದಾಲ ಬಂಗೆಜ್ಜಿ ಸೀದಾ ಮೆಟ್ರೋ ಬಸ್ ಒಂದು ದುಬೈ ಮಾಲ್ ಮೆಟ್ರೋ ಸ್ಟೇಷನ್ ಅಂತ ಹತ್ತನಾಡು ಅಲ್ಪನೆ ನಮಕ್ಕೆ ಸ್ವಲ್ಪ ಒಂತೆ ವಾಕಿಂಗ್ ಮತ್ತೊಂದು ಸ್ಕೈ ಆಫ್ ಅಬ್ಸರ್ವೇಟರಿಗೆ ಉಲಾಯ್ ಬಿಲ್ಡಿಂಗ್ ಉಲಾಯ್ ಪೋಲಿ. ಟಿಕೆಟ್ ಕೌಂಟರ್ ಟಿಕೆಟ್ ಮಾಡ್ಕೊಂಡ ಟೈಮಿ ಎಂಕಲ ಒಂದು ಬಿಗ್ಗೆಸ್ಟ್ ಡ್ರೀಮ್ ಅಪಾನ್ ಅಲ್ಲಿ ಸ್ಕೈ ವ್ಯೂ ಅಬ್ಸರ್ವೇಟರಿ ಪೋರೆಗೆ ಮಸ್ತ್ ದಿನದ ಕಾತೊಂದಿತ್ತ. ಸೊ ಇನಿ ಆ ದಿನ ಬೈತಂದು. ಸೊ ಅಂಚದು ಎಂಕಲ್ ಮಸ್ತ್ ಎಕ್ಸೈಟೆಡ್ ಉಲ್ಲ ಅವು ಮಿತ್ತುಕೋದು ಅವು ಎಕ್ಸ್ಪೀರಿಯನ್ಸ್ ಮಲ್ಪೆರೆಗೆ. ಸೊ ಮಬಿ ನಿಗಿಲ್ಲ ಎಂಕಲ ವೀಡಿಯೋ ಶೂಟ್ ಮಲ್ಪನಾಗ ನಿಗಿಲ್ಲ ಒಂದು ತೂವೇರ ಹಾಕೊಂಡು Yes. I want to. Okay, clear. What 53 ಫ್ಲೋರ್ ಇಂಕಲ್ ಲಿಫ್ಟೆಡ್ ಫೋನ್ ಐತೆ. ಮಸ್ತ್ ಸ್ಪೀಡ್ ಉಂಟು ಲಿಫ್ಟೆಡ್ ಫೋನ್ ಔಟ್ಡೋರ್ ವ್ಯೂಸ್ ಪೂರ ಅರೆ ಪೊರ್ಲುಡ್ತು ಓಲಿ. Hello, good morning. Welcome to Sky Views. Just waiting for one. Thank you so much. Enjoying time. Hi, good morning, bro. Enjoying time.
ಗ್ಲಾಸ್ ವಾಕ್ ಅಂತೂ ಮಸ್ತ್ ಅಮೇಝಿಂಗ್ ಉಂಟು. ಫುಲ್ಲು ಗ್ಲಾಸ್ ಹೋಗಿ ರೌಂಡ್ ಆಗಿ ನಡ್ಕೊಂಡು ಫುಲ್ಲು ಗ್ಲಾಸ್ ಇವಲ್ಲಿ ಚಿತ್ತೋಡಿದ್ದು 53 ಫ್ಲೋರ್ ಉಂಟು. ಈಗ ನೆಕ್ಸ್ಟ್ ಟೈಂಕೆಲ್ಲ ಗ್ಲಾಸ್ ಸ್ಲೈಡ್ ಉಂಟು. ಗ್ಲಾಸ್ ಸ್ಲೈಡ್ ಹೋಗೋದಿಲ್ಲ ಈಗ ಗ್ಲಾಸ್ ವಾಕ್ ಭಯಂಕರ ಬರುന്നുണ്ട്. ಕೈಕರ ಬರುന്നുണ്ട്. ಫಸ್ಟ್ ಟೈಮ್ ಕಡ ಕೆಲವು ಗ್ಲಾಸ್ ಕ್ಲಾಸ್ ಇಡು ತಿರ್ತೂನ ತುಲೆ ಎಂಚ ತೋಜುಡು ವ್ಯೂಸ್ ಪೂರ ತಿರ್ತಿಡು ಮೆಟ್ರೋ ಟ್ರೈನ್ പോകുന്നുണ്ട്. ರೋಡ್ ಗಾಡಿ ತಿರ್ತೀನಿ ಎಂಜ ತೋಜೊಂದುಂಡು. ಮುಲ್ಪನೆಗೆಲ್ಲ ಇದು ಬುರ್ಜ್ ಖಲೀಫಾ ಬಕ ಫುಲ್ಲು ಬುರ್ಜ್ ಖಲೀಫಾ ಡೌನ್ ಟೌನ್ ಫುಲ್ಪ ವ್ಯೂ ಮುಲ್ಪ ಭಾರಿ ಮಸ್ತ್ ಲಾಸ್ಟ್ ಟೈಮ್ ನಾನು ಬುರ್ಜ್ ಖಲೀಫಾ ಹೋದಿದ್ದೆ ಆಯ್ತಾ ವೀಡಿಯೋ ನಾನು ಪಾಡ್ದೆ. ಸೊ ನಿನಗೆ ತೂದು ಪರಿಯವು ಬುರ್ಜ್ ಖಲೀಫಾ ಹೊಡೆದು ಈ ತೈಕಲ್ ಪೋತಿನ ಟವರ್ತುಲೆ ಎಂಚ ತೋಜುಂಡು. ಮಿಡ್ ಸ್ವಿಮ್ಮಿಂಗ್ ಪೂಲ್ ಉಂಡು. ನಾನು ಬುರ್ಜ್ ಖಲೀಫಾದ 153 ಫ್ಲೋರ್ ಹುಡುಗಿ ಇದನ್ನ ವೀಡಿಯೋ ಈ ಕೆಂಪು ಸರ್ಕಲ್ ತುಲಿ ಮುಲ್ಪನೆ ಗ್ಲಾಸ್ ಸ್ಲೈಡಿಂಗ್ ಬಕ ಗ್ಲಾಸ್ ವಾಕಿಂಗ್ ನಕ್ನೆ ಮಲ್ಪನು. ಗ್ಲಾಸ್ ವಾಕ್ ಮಲ್ಪರೆ ಆ್ಯಕ್ಚುಲಿ ಮಸ್ತ್ ಪೊಡಿ ಆಗ್ಬಿಡು. ಫಸ್ಟ್ ಟೈಮ್ ನನಗೆ ಕೈಕರ ಕುಮಾರ್ ಒಂದಿತ್ತೇನೆ ಆಂಡನಿಗ್ಲು ಒಂಜಿ ಫುಲ್ ರೌಂಡ್ ಬರ್ತಾನೆ. ಒಂದು ಎಡ್ಡ ಎಕ್ಸ್ಪೀರಿಯನ್ಸ್ ಉಂಟು. 53 ಫ್ಲೋರ್ ಮಿತ್ರ ಒಂಜಿ ಗ್ಲಾಸ್ ನಡಪುಂಡ ಒಂಜಿ ಮಸ್ತ್ ಒಂಜಿ ಬಂಗನೆ ಬರೋಲಿ. ಸ್ಕೈ ವ್ಯೂ ಅಬ್ಸರ್ವೇಷನ್ ಉಪ್ಪುದು ಅಡ್ರೆಸ್ ಹೋಟೆಲ್ ಮಿತ್ತಿಡು. ಸೊ ಮುಲ್ಪ ನಮಕ 53 ಫ್ಲೋರ್ ತಿರ್ತಡ ಎಂಚ ತೋಜುಂತುಲೆ ತಿರ್ತಡು. ಒಂದು ಶೇಖ್ ಜಾಯ್ದ್ ರೋಡ್ ಮೇನ್ ರೋಡ್.
ಎಡ್ಜ್ ವಾಕ್ ಮಾಡೋದು ಎಡ್ಜ್ ವಾಕ್ ಒಂದುದಿಲೆ ಎಡ್ಜ್ ವಾಕ್ ಮಲ್ತೊಂದುಲ್ಲೆರ್ ಒಂದು ಬಿಲ್ಡಿಂಗ್ ಎಡ್ಜ್ ಇಡ್ಬೋದು ವಾಕಿಂಗ್ ಮಲ್ಪುನ ಪೂರ ಬೆಲ್ಟ್ ಪೂರ ಕಟ್ಪೋಯಿರು ಇಡೀ ಮಾತ್ರ ಎಂಟ್ರಿ ಫೀಸ್ 500 ದಿರಂ ಗಿತ್ತೊಂದು Slide? Yeah, slide. Did you do it or not yet? Yeah? Now you will do first time? Yeah, first time. Okay, this way here, please. Yeah, bye. Thank you. Enjoy your time. ಇತ್ತ ಪುಟ ಹಿಂಗೆ ಗ್ಲಾಸ್ ಮಿತ್ತು ವಾಕಿಂಗ್ ಮಲ್ತ ಇತ್ತೆ ಹಿಂಗೆ ಪೋಪಿನಿ ಗ್ಲಾಸ್ ಸ್ಲೈಡ್ ಮಲ್ಪರೆಗೆ ಸೊ 53 ಫ್ಲೋರ್ ಹಿಡಿದು 52 ಫ್ಲೋರ್ ಮಟ್ಟ ಹಿಂಗೆ ಗ್ಲಾಸ್ ಸ್ಲೈಡ್ ಮಲ್ತು ಪೋಪೈತೆ ಮುಲ್ಪೊದಲು ಟವರ್ದ ಮಿಡ್ ಸ್ವಿಮ್ಮಿಂಗ್ ಪೂಲ್ ಎక్కడ ತೋಚ್ಪತ್ತದ ಕಾರ್ನರ್ ವಿಷಯದ ಅಲ್ಪ ನಮ್ಮ ಇಡೇ ಬರ್ತಾ ಗ್ಲಾಸ್ ಸ್ಲೈಡ್ ಮಾಡ್ಕೊಂಡು Next place. ದುಬೈ ಬತ್ತಾರಡಂತೂ ಸ್ಕೈ ವಾಕ್ ಅಬ್ಸರ್ವೇಟರಿಗೆ ಖಂಡಿತ ಬಲ್ಲಿ ಮಸ್ತ್ ಅಡ್ವೆಂಚರ್ ಅದು ಮಸ್ತ್ ಅಡ್ಡ ಪ್ಲೇಸ್ Hold it with both hands. You're holding tight here, okay? With both hands. Just up. ಸ್ಕೈ ವ್ಯೂ ಅಬ್ಸರ್ವೇಟರಿ ಒಂಜಿ ಅಮೇಝಿಂಗ್ ಎಕ್ಸ್ಪೀರಿಯನ್ಸ್ ಆದಿತ್ತದು ಅಲ್ದ್ರ ಬಗ್ಗೆ ಹಿಂಗೆ ಸೀದಾ ದುಬೈ ಮಾಲ್ದವಳ ಈ ಅಲ್ಬೇಕ್ ಫುಡ್ ಕೋರ್ಟ್ ಬತ್ತಿತ್ತ ಮುಲ್ಪ ಇಂಕಲ್ ಅಲ್ಬೇಕ್ದಾಗೆಲ್ಲ ಚಿಕನ್ ನ್ಯಾಗೆಟ್ಸ್ ಗಿತ್ತಂತ ರೂಪಾಯಿ ಸರ್ ಎಂತ ಆಲ್ಬೇಕು ಎಂತ ರೀ ಪನ್ನೆ ಸೂಪರ್ ಮಸ್ತಾಗಿತ್ತು ನೈನರ್ ಎಂತ ಸೂಪರ್ ಸೂಪರ್ ಎಂತ ನಮ್ಮ ಕಾಪುಡ್ ಮಾಡಲಿಯಾ ಎಡುಂಡ ದುಬೈ ಬತ್ತಾಳು ದುಬೈ ಫುಡ್ ಕೋರ್ಟ್ ಬತ್ತು ಅಲ್ಬೇಕ್ ಚಿಕನ್ ನ್ಯಾಗೆಟ್ಸ್ ಟ್ರೈ ಮಾಡ್ತೀವಿ ಮಸ್ತ್ ಉಂಟು ಅಂಚೆ ನನಂಜು ವಿಡಿಯೋ ದೊಡ್ಡ ತಿಕ್ಕು ಅದ ಮುಟ್ಟ ಟಾಟಾ ಬಾಯ್ ಬಾಯ್